ಎಂಚೊಲ್ಲರ್ ಗೈಸ್ ಇನಿ ಕೆತ್ತಿದ ಆಮ್ಲೆಟ್ ಕಬಾಬ್ ಎಂಚ ಮಲ್ಪಿಂತು ಗೈಸ್ ಮೂಜಿ ಕೆತ್ತಿದ ತೊಂದೆ ಇಂಚೊಂದು ಫಸ್ಟ್ ಕೊಂಚ ಇಡ್ಲಿದೆ ಪಿಂಗಾಣಿದ ನೋಡಪ್ಪುಂಡು ಲಾಯ್ಕ್ ಎಣ್ಣೆ ಪೂಜೆ ದೀತೆ ರೆಡಿ ಮಲ್ತೀತೆ ಜನ ಮೂಜಿ ಕೆತ್ತಿದೆ ತೊಂದೆ ಎಂಚ ಮಲ್ಪಿನ ತೂಕ ಗೈಸ್ ದೀತೆ ಐಕ್ ಚೂರು ಉಪ್ಪು ಪೌಡು ಮೂಜೆಕ್ಕ ಉಪ್ಪು ಪಡಿಬೇಕ ಎಡ್ಡೆ ಮುಂಚಿದ ಪುಡಿ ಚೂರು ಅದಕ್ಕೆ ಗರಂ ಮಸಾಲದ ಪುಡಿ ಚೂರು ಪಾಡ್ದು ಮತ್ತು ಇಡ್ಲಿ ತಟ್ಟೆ ಹಿಡ್ದು ಹೊಡಿತೆ ಒಂತೆ ನೀರು ದೀದ ಕಾಯ್ತ ಮಿತ್ತು ದಿಂಡಾಂಡು ಒಂದು 5 ನಿಮಿಷ ಬೇಯ್ಪುಂಡು ಬೊಕ್ಕ ಮಸಾಲ ಮಲ್ಪರೆ ಉಂಡು ಏನ ಮಸಾಲ ಅನ್ಬೇಕು ತೋಜಪ್ಪವೆ ಇಂಚನ ಆಮ್ಲೆಟ್ ಮಂತಲ್ಲ ಕಜುಪ್ ಮಲ್ಪಲಿ ಸೂಪರ್ ಆಪುನ್ ಗೈಸ್ ಬೊಕ್ಕ ಎಲ್ಲ ಒಂಜಿ ಗೆಸ್ಟ್ ನಕ್ಲು ಬತ್ತೇರೆ ನಮಕ್ ಹೊಸ ರೀತಿದ ಒಂಜಿ ಹೆಗ್ ಕಬಾಬ್ ಮಲ್ತುವರ್ ನಕ್ಲೆಲ್ಲ ಮಸ್ತ್ ಖುಷಿ ಆಪುಂತಲ್ಲ ಚೇಂಜಸ್ ಇಪ್ಪುನತೆ ಗೈಸ್ ಒಂಜೇ ನಮ್ದು ತಿಂದಲ್ಲ ಬೇಜಾರಾದಿಪ್ಪುಂಡು ಆಮ್ಲೆಟ್ ಮಲ್ತಿಂಡಲ ದಿನೋಲ ಆಮ್ಲೆಟ್ ಎಂದು ಬೇಜಾರಾಪುನತೆ ಇಂಚವರ ಮಲ್ತದು ಕಬಾಬ್ ಮಲ್ಪಲೆ ಸೂಪರ್ ಆಪುನ್ ಹೊಸ ರೀತಿದ ಹೆಗ್ ಕಬಾಬ್ ಮಲ್ತಿಯೇ ಒಂತೆ ನೀರ್ದ ತೊಂಡೆ ಅದಕ್ಕೆ ತಟ್ಟೆದಿದ್ದು ಇಂಚ ಇಡ್ಲಿದ ಬಿಂಗಣ್ದಿದ್ದು ದಿತ್ತೆ ಕಾಲು ಇಂಚನೆ ತಿನ್ನರಲ್ಲ ಸೂಪರ್ ಆಪುನು ಗೈಸ್ ನಿಕ್ಲು ಟ್ರೈ ಮಲ್ಪಂದ್ರೆ ಟ್ರೈ ಮಲ್ಪಲಿ ಮುಚ್ಚಲ್ದಿಕ್ಕ 5 ನಿಮಿಷ ಬೇಯ್ಪುಂಡು ಅದಾದ ಪರ ರೆಡಿ ಮಲ್ದೆ ತೂಕ ಗೈಸ್ ಒಂದು ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮೂಜು ಸ್ಪೂನ್ ದಾತು ಕಬಾಬ್ದ ಪೊಡಿ ಅಂಚನೆ 2 ಸ್ಪೂನ್ ದಾತು ಕಾರ್ನ್ಫ್ಲೋರು ಚೂರು ಉಪ್ಪು ಚೂರು ಗರಂ ಮಸಾಲ ಚೂರು ಪೆಪ್ಪರ್ ಪೊಡಿ ಈತು ಪಾರ್ದು ಮಿಕ್ಸ್ ಮಲ್ಪೊಡು ಪೇಸ್ಟ್ ಮಲ್ಪೊಡು ಒಂದೇನು ಪೇಸ್ಟ್ ಮಲ್ತಕ್ಕ ತೊಜಪ್ಪ ಎಂಚ ಐಕ್ ಅಪ್ಲೈ ಮಲ್ಪನ ತೊಜಪ್ಪ ಗೈಸ್ ಕಬಾಬ್ಗೆ ಎಂಚ ಅಪ್ಲೈ ಮಲ್ಪ ಸೇಮ್ ಅಂಚನೆ ಬೇಯ್ತುಂಡು ಒಂಜಿ 10 ನಿಮಿಷ ಬುಡ್ಕ ಫುಲ್ಲು ಅರಪ್ಪೊಡು ಇಜಂಡ ಬೆಚ್ಚ ಎತ್ತುಂಡ ಕಟ್ ಹಾಪುಂಡು ಐಕೋಸ್ಕರ ಚೂರು ರೆಸ್ಟ್ ಆರ ಬುಡ್ಕ ಅರತ್ತಿ ಬೊಕ್ಕ ಮಿಕ್ಸ್ ಮಲ್ಪನ ತೊಜಪ್ಪ ಪ್ಯಾನು ಲಿಂಬೆ ರಸ ಪಾಡು ಒಂಜಿ 2-3 ಡ್ರಾಪ್ಸ್ ಅದು ಪಾಂಡೆ ಅವು ಚೂರು ನೀರು ಪಾಡ್ದು ಶೋಕ್ ಮಲ್ತ ಪೇಸ್ಟ್ ಮಲ್ಪಗಿತ್ತೆ ಈತ ಗೈಸ್ ಮಸ್ತ್ ನೀರ್ಲಾರಲ್ಲಿ ಮಸ್ತ್ ತೆಲುಲಾರ ಬಲ್ಲಿ ಕಬಾಬ್ಗೆ ಎಂಚ ಮಿಕ್ಸ್ ಮಲ್ತಿಪ್ಪ ಸೇಮ್ ಅಂಚನೆ ಅರತ್ತೊಂದು ಬತ್ತುಂಡು ಬೆಚ್ಚ ಇಪ್ಪನ ದೆಪ್ಪೊಚ್ಚಿ ಕಟ್ಟಾಪನ ಚಾನ್ಸಲ್ ಉಂಡು ಐಕೆ ಫುಲ್ಲು ಅರತಿ ಬೊಕ್ಕ ನಿಕ್ಲು ಆಮ್ಲೆಟ್ ಎತ್ತುಂಡ ಅಂಡ್ ಪ್ಲೇಟ್ ಹಿಡ್ದು ಕಾಯರದು ಇತ್ತ ಗೈಸ್ತಲಿ ಶೋಕು ಕಾಯನ್ನು ಬತ್ತುಂಡು ತಾರದೆಣ್ಣೆ ಇತ್ತಂಡ ಮಸ್ತ್ ಎಡ್ಡೆ ತಾರದೆಣ್ಣೆ ಇಜ್ಜಿಂಡ ಹೂವೆಣ್ಣೆಲ್ಲ ಪಾಡೋಲಿ ಶೋಕು ಕಾಯಿನ ಬೇಕಾ ಮಿಕ್ಸ್ ಮಲ್ತದು ಕಬಾಬ್ಗೆ ಎಂಚ ನಮ್ಮ ಅಪ್ಲೈ ಮಲ್ಪ ಅಂಚನೆ ಮಲ್ತಂಡ ನಾನು ಗೈಸ್ ಪರಪರ ಅಂತ ಕಾಯಡ್ ಸೋಕ್ ಮಲ್ತದು ಗಟಾರ್ನ ಮಲ್ತ ಬಂಡಾಂಡ್ ಐದು ಮುಟ್ಟಾರ ಪೋರಿಸಿ ಅಂಚ ಸೈಡ್ಲ ಇನ್ ಸೈಡ್ಲ ಕಾಯೋಡು ಲಾಯ್ಕ್ ಮಲ್ತದು கொஞ்சம் டர்ன் மல்த் பண்ணலாண்டு டர்ன் மல்த் பண்ணலாண்டு ತುಲೆ ಎಗ್ ಕಬಾಬು ರೆಡಿ ಆಂಡ್ ಗೈಸ್ ತುಲೆ ನಿಕ್ಲು ಜಾಸ್ತಿ ಎಗ್ ತೊಂಡರ್ನ ಜಾಸ್ತಿ ಮಸಾಲ ಪಾಡಾಪುಂಡು ಕಮ್ಮಿ ತೊಂಡರ್ನ ಕಮ್ಮಿ ಪಾಂಡಾಂಡ್ ಮಸಾಲ ನಿಕ್ಲಿಗೆ ಎಗ್ ಕಬಾಬ್ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಬೊಕ್ಕರೆಗ್ಲ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪೆ ನಾನು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪ್ಲೆ ಗೈಸ್ ತುಲೆ ಏತು ಪುರ್ಲು ಬೈದುಂಡು ಒಂದು ವೇಳೆ ನಮಕ್ ಕಬಾಬ್ ಇಜ್ಜಂಡಿಲ್ಲ ಅಡು ಕೆತ್ತಿದ ಕಬಾಬ್ ಮಲ್ತಂಡ ಅಂಚ ಸೂಪರ್ ಸಿಂಪಲ್ ಅದುಂಡು ಬೊಕ್ಕ ನಿಕ್ಲು ಕಬಾಬ್ದ ಪೊಡಿ ಇಜ್ಜಿಂಡ ಖಾರದ ಪೊಡಿ ಇಟ್ಲ ಮನ್ಪೊಲಿ ಖಾರದ ಪೊಡಿ ಅಂಚನೆ ಗರಂ ಮಸಾಲ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ತಲ್ಲ ಮನ್ಪೊಲಿ ಕಾರ್ನ್ಫ್ಲೋರ್ ಇಲ್ಲ ಅಡಿತ್ತಂಡ ತುರೇತ್ ಸೂಪರ್ ಆಯ್ತು ಬೈದನ್ ಗೈಸ್ ಇನ್ನೊಂಜಿ ಮಾಮಿಗ್ ಸರ ಪರ್ಚೇಸ್ ಮಲ್ದ ಮೀಶೋಡತ್ತು ಆನ್ಲೈನ್ ಪರ್ಚೇಸ್ ಮಲ್ತೀನಿ ನಿಂಕ್ಲು ತುಕ ಎಂಚುಂಡು ತೂಕ ಗೈಸ್ ಮಾಮಿಗೆ ಒಂದು ಜ್ಯುವೆರಿ ಹತ್ತುದು ಮಸ್ತ್ ಇಷ್ಟ ಆಡ್ರಿ ಇಂಕ್ಲೆ ಅವೇ ಒಡ್ಬಂಡೆ ರಂಚ ಪರ್ಚೇಸ್ ಮಲ್ತ ತೂಕ ಎಂಚುಂಡು ತೂಕ ಗೈಸ್ ನಿಕ್ಲೆ ಇಷ್ಟ ಆಪ್ನ ತೂಕ ಏತ್ ಜನಕ್ಕೊಂದು ಸರ ಇಷ್ಟ ಅಂಡ್ ತೂಕ ಗೈಸ್ ಎಂಟು ಪುರಂಕ್ ಇಷ್ಟ ಅಂಡ್ ಪಂಡಾಕ್ಲ ನಂಬರ್ ಪುರ ಉಂಡು
ಬೆಂಗ್ಳೂರು ತರ್ಪೈ ನೀವು 2 ದಿನಕ್ಕೆ ಬೈದೆಂಡು ಫಸ್ಟಿಗೆ ನಿಂಗೆ ನಮ್ಮ ಪೇಮೆಂಟ್ ಮಲ್ಪೊಡಾಪುಂಡು ತುಲಿ ಫಿನಿಶಿಂಗ್ ಪೂರ ಲಾಯ್ಕುಂಡು ಗೈಸ್ ತುಲಿ ಅರೆ ಕೊಂಚ ಮಸ್ತ್ ಇಷ್ಟ ಉಂಡು ಎಪ್ಪೊಡ್ದಕ್ಕೆ ಇಂಚನೆ ಇಂಕ್ ಜೋಲಿಯರೆ ಆವಡೊಂದು ನಾಡೊಂದು ಇತ್ತೇರು ಏಕ್ ಮುರಾಣಿ ಅಗ್ಲ ನಂಬರ್ ಉಂಡು ಅಗ್ಲ ಸ್ಟೇಟಸ್ ಪೂರ ಪಾಡೊಂದು ಇಪ್ಪೆರ್ ಅಂಚ ಪರ್ಚೇಸ್ ಮಲ್ತೆ ಎಂಕಲ್ ತೂಕ ಇಂಚ ಬರ್ಪುಂಡು ತೂಕ ಪಂಡದು ಅರೆಗ್ ಇಷ್ಟ ಉಂಡು ಇಷ್ಟ ಎಂದಕ್ಕ ಎಡ್ರೆಸ್ ಪೂರ ಕೇಂಡೆ ಎಡ್ರೆಸ್ ಬೊಕ್ಕ ದುಡ್ಡು ಪೇಮೆಂಟ್ ಮಲ್ಪೊಡು ಪಂಡೆರ್ ಪೇಮೆಂಟ್ ಪೂರ ಮಲ್ತುದು 2 ದಿನತ್ಲೆ ಬೈದುಂಡು ಇನ್ನು ಕಾಂಡೆ ಬತ್ತುಂಡು 10 ಗಂಟೆಗೆ ತುಲಿ ಫಿನಿಶಿಂಗ್ ಪೂರ ಲಾಯ್ಕೊಂಡು ಇಷ್ಟ ಎಂಕ್ ತೂತು ತುಲಿ ಪೆನ್ನೆಂಟ್ ತುಲಿ ಮಾಮಿಗೊರ ಪಾಡ್ದು ಇಂಚಾಂಡ ಅರ್ನ ಬೈಟ್ ಇದು ಇಷ್ಟ ಅಂದಕ್ಕೆ ಏನು ಗೈಸ್ ತೂಕಾರೆಡ ಸೂಪರ್ ಮಲ್ತಿರ್ ಗೈಸ್ ನಿಕ್ಲ ಅಂದಾಜು ನಿಕ್ ಏತ್ ಕೊರೋಡು ಒಂದು ಕಮೆಂಟ್ ತಿರಿಪಲೆ ಮಾಮಿಗೆ ಇಷ್ಟ ನಿಕ್ಲ ಕೈಡ್ದಾರೆ ಒಂಜಿ ಗಿಫ್ಟ್ ಕೊರ್ಕ ಪಂಡದು ಅಂತ ಕಾರಣ ಎಂಚ ರಿಯಾಕ್ಷನ್ ಕೊರ್ಪೇರು ತೂಕ ಗೈಸ್ ಅರಡಲ ಕೇನ್ಪಗ ಇರೆಗ್ ಸರ ಇಷ್ಟ ಆಟ ಬರ ಕೇನ್ಗ ಅರೆಗೆ ಇನ್ನೇ ಬರ್ಪುಡು ಒಂದು ಗೊತ್ತುಜ್ಜಿ ಮಾಮಿ ಕೋಡಗೇಂಡೆರ್ ಏಪ ಬರ್ಪುಡು ಅದಂದು ಐಕ್ ಗೊತ್ತುಜ್ಜಿ ಪಂಡೆರ್ ಹಸ್ಬೆಂಡ್ ಆರ್ ಏಪ ಬರ್ಪುಡು ಪಂಡದು ಅರೆಗ್ ಒಂದು ಸರ್ಪ್ರೈಸ್ ಕೊರ್ಕ ಇಂಚ ನಮೂನೆಡ್ ತಿಳಿಕೆ ಅರ್ಪುಡ ಅತ್ ಇಂಚಿನ ಪನ್ಪೇರ್ ತೂಕ ಗೈಸ್